ಹಲೋ ನಮಸ್ಕಾರ ಮಾತೇರಿ ಏನ್ ಚಲ್ಲೋರು ಮಾತಿರಲ್ಲ ಮಸ್ತ್ ದಿನದ ಬಕ್ಕ ವಿಡಿಯೋ ಬಿಡೋದಲ್ಲೇ ಪಂಡ ಮಾಡಿ ಕಾಲದ ಬಿಡದ ಬಕ್ಕ ಒಂದೇ ವಿಡಿಯೋ ಬಿಡೋದಲ್ಲೇ ಬಿಸಿ ಇತ್ತೆ ಬಕ್ಕ ವಿಡಿಯೋ ಮಲ್ಪರದಲ್ಲ ಕಂಟೆಂಟ್ ಲೆಜ್ಜಿ ಆತು ಒಂಜಿ ಇಂಟ್ರೆಸ್ಟ್ ಲೆಜ್ಜಿ ಸೊ ಇರುತ್ತ ವಿಡಿಯೋ ಏನ ಬಂದಾಗ ಲಾಸ್ಟ್ ಒಂಜಿ ವಿಡಿಯೋ ವೇಟ್ ಒಂಜಿ ನಿಗದಿಗೆ ತಿಗತ್ತ ಗೂಡು ತೋಪದೆ ಪಂಡ ಇಂದು ನಾರ್ಮಲ್ ತಿಗತ್ತು ಒಮಿಲ್ ತಿಗ ಬನ್ಪೇರು ಮೊಜಂಟಿ ಜೇನು ಬನ್ಪೇರು ಸ್ಟೆಂಗ್ಲೆಸ್ ಬಿ ಬನ್ಪೇರು ಮಸ್ತ್ ಮೆಡಿಸಿನ್ ಕಂಟೆಂಟ್ ಉಪ್ಪು ನಂಚಿತ್ನ ಹನಿ ಪಂಡ ಜೇನು ಉಪ್ಪುನು ಪಂಡ ಮಸ್ತ್ ಮೆಡಿಸಿನ್ ಯೂಸ್ಗೂ ಯೂಸ್ ಮಲ್ಪುನಂಚಿನ ನಾನಿ ಒಂದೆತ್ತ ತಾಂಕನ ಬಗ್ಗೆ ತಗೋದಿತ್ತ ಯಾರು ಸುಮಾರು ಒಂಜಿ 4 ತಿಂಗಳು ಇಂಚ ತಾಂಕೊಂದುಲ್ಲ ಒಂಜಿ 4 ಗೂಡು ಮುಟ್ಟ ಉಂಡು ಅಂಚನೆ ನೆಕ್ಸ್ಟ್ ಇಯರ್ ಹಿಡ್ದು ಬಕ್ಕ ಆಂಡ ಒಂದು ಸೇಲ್ ಮಲ್ಪೆ ಪಂಡ ಸೇಲ್ ಪಂಡ ಪ್ರೀ ಬುಕ್ಕಿಂಗ್ ದ ಮಾತ್ರ ಒಂಜಿ ಮೂಜಿ 4 ಜನ ಬುಕ್ ಮಲ್ದೇರಿ ತುಕ ನಾನು ಯಾರೆಲ್ಲ ಬುಕ್ ಬೋರ್ಡ್ ಇತ್ತು ನಂಜಿ ಕಮೆಂಟೆಡ್ ಫಲ್ನಿ ಫಸ್ಟ್ ಗೆ ಮಸ್ತ್ ಕಾಸ್ಟ್ಲಿ ಇಪ್ಪುಂಡು ಸೊ ಏನು ಇತ್ತ ವಿಡಿಯೋ ಏನು ಬಂದಾಗ ನಮ್ಮ ಮಲ್ದಿನ ಗೂಡುಗು ಮರಡ್ದು ಎಂಚ ಶಿಫ್ಟ್ ಮಲ್ಪುನೊಂದು ಒಂದು ಮರ ನಿಕುಲು ತೂವಲಿ ಒಂದಕ್ಕೆ ಪೊನ್ನೆದ ಮರ ಪನ್ನಪ್ಪೆ ತುಂಬಿತ್ತು ಮಲ್ಲ ಒಂದು ಸೈದನ್ ಒಂದೆಟ್ಟು ಒಂದೊಂದು ತಿಗ ಉಂಡು ಮೂಲು ತೂವಲಿ ಉಲಾಯಿ ಪಿದಾಯಿ ಮತ್ತು ಹೋಗುದಿಲ್ಲ ಸಾರಿ ಮೊಬೈಲ್ ವಿಡಿಯೋ ಮಲ್ಪುನ ಅದು ಕ್ಯಾಮರಾ ಕ್ವಾಲಿಟಿ ಮಸ್ತ್ ಇಜ್ಜಿ ಓಕೆ ಒಂದು ಅಲ್ತು ಪಕ್ಕ ಒಂದು ಯಾನ್ ಮಲ್ತಿನ ಗೂಡು ಒಂಜಿ ಪೈಪ್ ಮಲ್ಲ ಕಟ್ಟಾತಿನ ಅದು ಪಕ್ಕ ಮೂಲೊಂಜಿ ಒಂದೆತ್ತ ಒಂದೇನು ದೇದು ಲಬ್ಬರ ಪಾಡಿ ನನ್ನ ಗಮಟೆ ಪಾಡು ಬಕ್ಕೊಂದು ಬಕ್ಕ ಒಂದು ಮತ್ತು ಎಕ್ವಿಪ್ಮೆಂಟ್ಸ್ ಫಸ್ಟಿಗೆ ಜೀವ ನೋಡಿದೆ ಪಂಡ ಒಂದು ಪ್ರೊಸೆಸ್ ಮಸ್ತ್ ಸ್ಪೀಡ್ ಆದವಡು ಅಲ್ತು ಪಕ್ಕ ಏನ ಪಂಡ ಒಂದು ತಿಗೋನೊಂಜಿ ದೆಪ್ಪರಂಜಿ ಮೆಥಡ್ ಉಂಡು ಪಂಡ ಒಂದೆಕ್ಲೇನು ಉಮಿಲ್ನೇನು ಅವು ಮೆಥಡ್ಗ್ ಬಾಟ್ಲಿ ಬೋರ್ಡು ಅವೆನಿತ್ತೆ ಅಂತ ತುಪ್ಪೆ ಕನ್ಪ್ಯಾನ್ ಓಕೆ ಅವು ಕಂತದ್ದು ಬಕ್ಕ ಓಪನ್ ಮಲ್ತದೈತಲ್ಲ ಪಾಡ್ರೆಂಡು ತೂಕ ಓಪನ್ ಮಲ್ಪಕ ಬಡ್ಸೋದು ಹೋಗಿದ್ದೇನೆ ಅವೇ ಟೆನ್ಷನ್ ಆಪು ಬಡ್ಸ ಬರ್ರೆವಲ್ಲಿ ಒಂದೆಕ್ಲೇನು ಶಿಫ್ಟ್ ಮಲ್ಪನಾಗ ಇಂಜಿದೊಂದು ಸ್ಪ್ರೈಟ್ದ ಬಾಟ್ಲಿ ತೇತ ನೋಡು ಮೂಲು ವೀಡಿಯೋ ಮಲ್ಪರೆ ಬಂಗ ಸ್ಪ್ರೈಟ್ದ ಬಾಟ್ಲಿ ತೇತ ಮುಂಚೆ ಎದುರು ಪತ್ತೋಡು ಬೊಟ್ಟೋಡು ಅದಾಗ ಸ್ಪ್ರೈಟ್ದ ಬಾಟ್ಲಿ ಮತ್ತು ಅಟ್ಯಾಕ್ ಮಲ್ಪನ ಅಂಚಿತ್ನ ಬಿ ಏನಪ್ಪುಂಡು ಅವು ಐತ ಲೈಫ್ ಓಪನ್ ಬಿ ಪಂಡ ಜೇನು ಇಂಗ್ಲೀಷ್ ಬಿ ಇಂದು ಬಂತಾರೆ ಜೇನು ಪಂಡ ಜೇನು ಅತ್ತ ಆ್ಯಕ್ಚುಲಿ ಜೇನುವೆ ಪಂಡ ಸ್ಟೇನ್ಲೆಸ್ ಬಿ ತುಕ ನೆಕ್ಸ್ಟ್ ವಿಡಿಯೋ ನೆಕ್ಸ್ಟ್ ಮಾಡ್ಬೇಕು ಪಕ್ಕ ಲೆಂತ್ ಆಪ ಮಸ್ತ್ ವಿಡಿಯೋ ರೆಸ್ಪಾನ್ಸ್ ತೂವಲಿ ನೆತ್ತಲೆ ಇನ್ನೊಂದುಂಡು ಬಾಟ್ಲಿದ ವಿಡಿಯೋ ಮಲ್ಪರೆ ಫೋನ್ ಒಂಜಿ 2-3 ಪಿದಾಯ ಬರ್ತದೆ ಒಬ್ಬ ಕೆಬಿ ತೊಲಾಯಿ ಮತ್ತು ಪೋಪ ಅಂತ ಜಾಗ್ರತದಲ್ಲ ಜನಕ್ಕೆ ಅಗ್ಗಿ ಜಂಜದಲ್ಲ ಒಂದು ಇಜ್ಜಿ ಅನ್ನದ ಬಗ್ಗೆ ಒಂಚೂರು ಜಸ್ಟ್ ಐಡಿಯಾ ಬೋರ್ಡು ನಾಲೆಜ್ ಬೋರ್ಡು ಪಕ್ಕ ಮುಲ್ತುವಲ್ಲಿ ನಿಕಲು ಒಂದು ಮತ್ತು ಅಟ್ಯಾಕ್ ಮಲ್ಪನ ಹನಿ ಪಂಡ ಎದುರು ಸೆಕ್ಯೂರಿಟಿ ಗಾರ್ಡ್ ನಕಲು ಉಪ್ಪೇರು ಅಂಚ ಮಕ್ಕಳು ಮತ್ತು ನಮ್ಮ ಉಲಾಯಿ ಪೋ ಪಂಡಕ್ಕೆಲ್ಲ ಪಟ್ಟು ದೆಪ್ಪಂದಂಚ ಉಪ್ಪು ನಂಚಿತ್ನ ಸಾರಿ ಹನಿ ಪಂಡ ಜೇನು ಆತ ಜೇನು ನೊನೋಕುಲು ಓಕೆ ಇನ್ನೇನು ಬಕ್ಕಿಂಚ ಕುಂಟುಡು ಕಟ್ಟದು ಒಂಜಿ ಸೈಡ್ ದೀದು ಬಿಡೋಡು ದೇಪಂಡ ಕುಂಟುಡು ಕಟ್ಟು ದೇಪಂಡ ಯಾಕಲೆ ದಮ್ಮು ಕಟ್ಟಾರಲ್ಲ ಅದಕ್ಕೋಸ್ಕರ ತೊಲೆ ತೂವಲ್ಲಿ ಫುಲ್ ಉಂಡು ನಾವೇನು ಓಪನ್ ಮಲ್ಪಡು ಅವೇನು ಓಪನ್ ಮಲ್ಪನ ಮತ್ತು ವೀಡಿಯೋ ಮಲ್ತಂಡ ಅಸಲಾಪುಜಿ ನಾನು ಓಪನ್ ಮಲ್ತದಾಯಿ ಬಕ್ಕ ವೀಡಿಯೋ ಅಲ್ಪ ಸುಮಾರು ಅರ್ಧ ಗಂಟೆ ಕಟ್ಟಿ ಬಕ್ಕ ಒಂಜಿ ಏನನ್ಪ ನಮ್ಮ ಅದಕ್ಕೆಲ್ಲ ಮೇಯ್ನ್ ಒಂಜಿ ಜಾಗುಪ್ಪು ಸಾರಿ ಓಕೆ ದಂಬು ತೋಜು ಜಾಂದು ಮೋಸ್ಟ್ಲಿ ತೋಜುಂಡ ತುಲಿ ತಿರ್ತುಡು ಒಂದು ಹನಿ ಚೇಂಬರ್ ಪಂದ ನೆಟ್ಟು ತಿಗ ಉಪ್ಪುಂಡು ಅದು ಪಕ್ಕ ಚೂರು ಮಿತ್ತುಡು ಉಪ್ಪುಂಡು ಅವು ತೆತ್ತಿ ಎಗ್ ಪಂಡ ಸಂಸಾರ ಕೋಣೆ ಬನ್ಪಿರವು ಮಿತ್ತುಡು ಉಪ್ಪುಂಡು ಒಂದು ತೂವಲಿ ಸಾರಿ ತೋಜಿಂದ ಸಾರಿ ಹಳದಿ ಬನ್ಪೇರು ಪಂಡ ಏನಕ್ಕೆ ಯೂಸ್ ಮಾಡ್ಕೊಂಡು ಗೊತ್ತಿದ್ದ ರಾಯಲ್ ಜೆಲ್ಲಿ ಮತ್ತು ಉಪ್ಪುಂಡು ಸೊ ಇಂಚ ಉಪ್ಪುಂಡು ಒಂದೆಟ್ಟು ನಿಕುಲು ತೂವಲಿ ಒಂದೆಟ್ಟು ಹನಿ ತೂವಲಿ ಸೊ ನೇಮ್ ಮತ್ತು ತೆತ್ತದೈಕೆ ಶಿಫ್ಟ್ ಮಾಡ್ಕೊಂಡು ದಯಪಂಡ ಒಂದು ಮರ ಫುಲ್ಲು ಸೈಜ್ ಉಂಡು ಆಂಡಲ ಫುಲ್ಲು ರಾವಂದುಲ್ಲ ಅಲಕ್ಕ ಸಾಕಲಾಂಡು ಕರ್ತುದು ಮರ ನುಂಗೆಲನೆಲ್ಲ ಬಾರಿ ಗಟ್ಟಿ ಉಂಡು ಕರ್ಬದಂಚ ಉಂಡು ವಯಸ್ಸು ಆಕ್ಚುಲಿ ವೀಡಿಯೋ ಮಲ್ಪರ ಆಯ್ಜಿ ನಾನು ಮಸ್ತ್ ಮಲ್ಲ ಫ್ಯಾಮಿಲಿ ಇಪ್ಪುಂದು ಎಣ್ಣೆದೀನಿ ನನ್ನ ಮಸ್ತ್ ಕಿಂಜ ಫ್ಯಾಮಿಲಿ ನಿಗುಲು ತೂವಲಿ ಓಕೆ ಅವಳು ಎಗ್ಸ್ ಉಂಡು ತೆತ್ತಿಲುಲ್ಲ ಮತ್ತು ಪಿರವಡ್ ಚೂರು ಜೇನುಂಡು ಅಲ್ದು ಬಕ್ಕ ರಾಣಿ ಜೇನು ಉಲಾಯಿ ಉಂಡು ಅವಳು ನೀವು ಪರಪುನ ತೂವಲಿ ಅವು ರಾಣಿ ಜೇನು ಸಾರಿ ತೋಜು ಜಾಂದು ಒಂಜಿ ಮಲ್ಲ ಜೇನು ಉಂಡು ಅವು ರಾಣಿ ಜೇನು ಒಂದು ಅವು ಆ್ಯಕ್ಚುಲಿ ತೆತ್ತಿದೀಪುನು ಅವೇನು ಉಲಾಯಿ ಪಾಡೋಡು ನಮ್ಮ ಬಕ್ಕ ಅವು ರಾಪುಜಿ ಮಸ್ತ್ ಹನಿ ಇಪ್ಪು ಒಂದು ಈತು ಮತ್ತು ರೆಡಿ ಮಲ್ತ್ಕೊಂಡು
ಇಂದ ಟಣಿ ತಿಕ್ಕಿನಿ ಇತ್ತೆ ನೋ ಪ್ರಾಬ್ಲಮ್ ಹೌದು ಹೆಂಗಿತ್ತೆ ಹೊಲ್ತಂದು ಗೊತ್ತಾಣ್ ಏನೋ ಜ್ಞಾನ ಎಂದು ಮಲ್ತಿತ್ತೆ ಅಂಚ ಅಲ್ತ ನಿಗಲ್ತ ತೂವಲಿ ಮೂಲು ನೆಕುಲ್ ನಾನ ಇಂಚ ಸೆಟ್ ಮಲ್ತದು ನೇಮ್ ಬಯ್ಯ ಮುಟ್ಟ ಮೂಲೆ ದಿಗೋಡು ದಾಯಪಂಡ ಐತೊಲ ಪೋನಿಟ್ಟಿನ ತಿಗೋಕುಲ್ ನೆತ್ತೊಲ ಐತೆ ಪೂರ ಸ್ಟಾರ್ಟ್ ಮಲ್ಪೋ ಅಂತೆ ಬರ್ತುಡು ಆಕ್ಚುಲಿ ಫೋನ್ ಉಲ್ಲ ಕೆಲವು ಅವು ಗಮ್ಮು ಪಾಡ್ದಿನಿ ಎದುರು ದಾಯಪಂಡ ಈಗಲೇ ಪೋರೆ ಗೊತ್ತಾವರೆ ಬೊಕ್ಕ ಮೂಲ ನಮ ಯಾಕಂದ್ರೆ ಅಟ್ಯಾಕಿಂಗ್ ಏನ ಪತದೀತನ ಇನ್ನೆಲ್ಲ ಐಕೆ ಬಿಡೋದು ಎಲ್ಲ ನೆಕ್ಕಿ ಬುಣ್ಣಾಂಡು ಓಕೆ ಬೇಬಿ ಎಲ್ಲ ಗೊತ್ತಾದಪ್ಪ ಅಂದೆ ಪಂಡ ಫುಲ್ ಎಕ್ಸ್ಪ್ಲೈನ್ ಅದು ವಿಡಿಯೋ ಮಲ್ಪ ಪರಾಯಿಜಿ ದೆಪ್ಪು ನಮ್ಮ ಪ್ರೊಸೆಸ್ ಬೇಸಿಕ್ ಪ್ರೊಸೆಸ್ ಗೊತ್ತಾವೊಂದೇನು ಇಂಚ ಬೊಕ್ಕ ಹೋಲ್ ಬೋರ್ಡ್ ಅವ್ಲು ಕಟ್ಟೋಲಿ ಸೊ ಮೂಲು ತೂವಲಿ ವಿಲೆ ಹೋದ್ ಬರೋದೊಂದು ಓಕೆ ಆ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಲಿ ಇಷ್ಟ ಆಯ್ತು ಡಿಸ್ಲೈಕ್ ಮಾಡ್ಲಿ ಏನು ಬೋಡ ನಾನು ಡಿಸ್ಲೈಕ್ ಮಾಡ್ದು ಯೂಸಿಜ್ಜಿ ಯೂಟ್ಯೂಬ್ ದಾಖಲೆ ನೀವು ಅಪ್ಡೇಟೆಡ್ ಡಿಸ್ಲೈಕ್ ತೋಜಿಜ್ಜಿ ಅಂಚ ಅದು ಮುಳಿತ ಫುಲ್ ರಾ ಒಂದುಂಡು ನಿಗದು ಓಕೆ ಫುಲ್ ರಾ ಒಂದುಲ್ಲ ಮುಲ್ಪ ನೆಕುಲ್ ನಾನೈತೆ ಒಂತೆ ಪೊರ್ತುಡು ಐತೊಲೆ ಕೋಪ ಇದು ಬರ್ಸ ಬತ್ತಿ ಜಿಂಡೆ ಬಯ್ಯ ಮುಟ್ಟ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್ ಬಾಯ್ ಇಂಜಿತ್ನ ಪಂಡ ಈ ಹನಿತ ಬೇಸ್ಡ್ ವಿಡಿಯೋ ಬೋಡ ಕಮೆಂಟ್ ಮಲ್ಪಲೆ ತುಕ ಮಲ್ಪಕ